저기 야. 아, 예, 예.
ಇನಿ ನಮ್ಮ ಪಟ್ಟಣ ಪಂಚಾಯತ್ ಉಪಾಧ್ಯಕ್ಷರಾಯನ ಭಾರತಿ ರಾಘವ ಉಲ್ಲೇರು ಬೇರೆ ಒಂಜಿ ಪರಕೆ ಬಂದಿತ್ತೇರು ನರೇಂದ್ರ ಮೋದಿ ಬೃಹತ್ ಮಟ್ಟೋಡು ಕೆಂದೇರ್ನಾಂಡ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನ ನೆತ್ತಿಲೋಡು ಒಂಜಿ ಪೂಜೆ ಕೊರ್ಪೆ ಪಂಡದು ಪರಕೆ ಬಂತೇರು ಆರು ಎನ್ನಿಲಕನೆ ಶ್ರೀಮಾನ್ ಮೋದಿಜಿಯರು ಬಹುಮತೋಡು ಇನಿಗೆ ಎಂದಿದೇರು ಐಕೆ ಬಾರ್ದು ಇನ್ನಿತ ಪೂಜೆಯನ್ನು ಅರ್ಪಿಸ ಹೊಂದುಲ್ಲೇರು ಅಂಚನೆ ಐಕೆ ಸೇರಿನ ಪೂರಾ ನಮ್ಮ ಮೂಲತ ಪಕ್ಷದ ಕಾರ್ಯಕರ್ತರಿಗೆ ಯಾನು ಕೃತಜ್ಞತೆ ಸಲ್ಲಿಸುವೆ ಅಭಿನಂದನೆ ಸಲ್ಲಿಸುವೆ ಅಂಚನೆ ಎರಡು ಪಾತೆರ ನಮ್ಮ ಭಾರತಿ ಗಟ್ಟಿ ಪಾತೆರೋಡು ಒಂದು ಯಾನು ಪಣೊಂದು ನಮ್ಮ ಕಾರ್ಯದರ್ಶಿ ಆಯ್ನ ಸುನಿಲ್ ವೈದ್ಯರು ಆರ್ಲೊಂದು ಎರಡು ಪಾತೆರ ಕೇಳೋದು ಕೋಟೆಕಾರ್ದ ಒಂಜಿ ಪವಿತ್ರ ಜಾಗವಾಯಿನಂಚಿನ ಸನ್ನಿಧಾನ ನಮ್ಮ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನ ಸನ್ನಿಧಿ ನಮ್ಮ ಪುರಲ್ಲ ಇನ್ನಿತ ವಿಶೇಷದಾದ ಪಣ್ಣಾಂಡ ನಮ್ಮ ಕೋಟೆಕಾರ್ ಪಂಚಾಯತ್ದ ಒಂಜಿ ಮಹಿಳೆಯದು ಭಾರಿ ಎಡ್ಡ ಜನಪರವಾದ ಕೆಲಸ ಮನ್ಪುನಂಚಿನ ಉಪಾಧ್ಯಕ್ಷ ಆದಿತ್ಯ ಪುನಂಚಿನ ಭಾರತಿ ರಾಘವ್ ಗಟ್ಟಿ ಆರೊಂಜಿ ನಮ್ಮ ಭಾರತ ದೇಶಕ್ಕೆ ಎರಡನೇ ಬಾರಿಗೆ ನಮ್ಮ ಪ್ರಧಾನಿಯಾದ ಮೋದಿಜಿಯ ಆಯ್ಕೆ ಅನ್ನಾಂಡ ಅರ್ನ ಆ ದಿನ ಎಂಕುಲು ಐತ ಶುಭ ಸಂದರ್ಭ ಬಡಿ ಎಂಕುಲು ಒಂಜಿ ಪೂಜೆ ಮನ್ಪೋ ಬಂದಾರೆ ನೆಂದಿತ್ತೇರು ಆ ಒಂಜಿ ಕಾರಣದಾದ್ರ ಇನಿ ಒಂಜಿ ಪೂರೆಲ್ಲ ಸಾರ್ವಜನಿಕರನ್ನ ಸೇರ್ಪದು ಭಕ್ತಾದಿನ ಸೇರ್ಪದು ಒಂಜಿ ಎಡ್ಡಂದಿನ ಒಂಜಿ ಪೂರೆಲ್ಲ ಒಂಜಿ ಎಡ್ಡ ಶುಭ ಒಂಜಿ ಗಲಿಗೇಡೊಂಜಿ ಪೂಜೆನ ಮನ್ಪದೇರು ಅಂಚ ಎಂಕ್ಲೆಗ್ ಆರ ಬಾರಿ ಆತ್ಮೀಯರು ಅರ್ನ ಏಪಲ ಎಡ್ಡೆ ಕೆಲಸ ಎಂಕುಲು ಅರ್ನ ಪರವಾದಿಲ್ಲ ಅಂಚದಪ್ಪನಾಗ ಇನಿ ಅರ್ನ ಇನಿತ ಪೂಜೆದ ಕಾರ್ಯಕ್ರಮಕ್ಕೆಲ್ಲ ಯಾನ್ ಭಾಗವಹಿಸಿನ ದೃಷ್ಟಿಡಿ ಯಾನ್ ಬೈದೆ ಅರೆಗಿಲ್ಲ ಶುಭವಾಡು ಅಂಚನೆ ನಮ್ಮ ಪ್ರಧಾನ ಮಂತ್ರಿಯ ಬಗ್ಗೆ ಭಾರಿ ವಿಶ್ವಾಸವುಳ್ಳ ಜನಕುಲು ಎಡ್ಡೆಡ್ಡಂದೆ ಕಾರ್ಯಕ್ರಮ ಬರೋಡು ಜನಪರವಾಯಿನ ಒಪ್ಪೋಡು ಇನಿ ಭಾರತ ದೇಶ ಇನಿ ಪೂರಾ ಇಡೀ ಪ್ರಪಂಚನೇ ತೂವೊಂದುಂಡು ಮೋದಿಜಿ ರಡ್ನೆ ಬಾರಿ ಎಡ್ಡೆ ಬಹುಮತ ವಿನ್ನತ್ತೇರು ಜನಕ್ಲೆನ ಮಸ್ತ್ ಆಶಾಕಿರಣ ಉಂಡು ನಿರೋಧಿಕನಕ್ಲೆಗ್ ಎಡ್ಡೆ ಕೆಲಸ ತಿಕ್ಕೋಡು ಪ್ರತಿಯೊರೆಗ್ಲೊಂಜಿ ಅನ್ನದ ಭಾಗ್ಯ ತಿಕ್ಕೋಡು ಆರೋಗ್ಯ ಭಾಗ್ಯ ಪೋಡು ಮಸ್ತ್ ಬೆತೆ ಬೆತೆ ಕಾರ್ಯಕ್ರಮ ಮೂಲಕ ಜನಕ್ಲೆ ನಿರೀಕ್ಷೆ ಉಂಡು ಪ್ರಧಾನಮಂತ್ರಿ ಆಯ್ನ ನರೇಂದ್ರ ಮೋದಿಜಿನ ಬಗ್ಗೆ ವಿಶ್ವಾಸ ಇದೈತೇರು ಎಂಕ್ಲೆಗ್ಲ ವಿಶ್ವಾಸ ಉಂಡು ಆರು ಒಂಜಿ ಅವೇನು ಜನಕ್ಲೆನ ಕನಸು ನನಸು ಮನ್ಪೇರು ಬಂದು ಅವರಿಗೆ ಶುಭವಾಡು ಬಂದಿಲ್ಲ ಅಂಚನೆ ಭಾರತಕ್ಕೆಲ್ಲ ಶುಭವಾಡು ಶ್ರೀ ದುರ್ಗಾ ಪರಮೇಶ್ವರಿ ಕ್ಷೇತ್ರ ಕೋಟೆಕಾರ್ ನೆತ್ತಿಲ ಮುಲ್ಪ ಪ್ರಧಾನ ಮಂತ್ರಿ ಈ ಸತಿ ಭರ್ಜರಿಯಾದ ಓಟುಡು ವಿನ್ನಾಂಡ ಅತನ ಪಿರರ ಆ ಸ್ಥಾನನ ಅಲಂಕಾರ ಮಂತಂಡ ಯಾನ್ ನೆಂತಿತ್ತೆ ಅರೇನು ನೆಂತದು ಮುಲ್ಪಂಜಿ ಎಡ್ಡೆ ರೀತಿಡು ಪೂಜೆ ಕೊರ್ಪೆ ಅಂಚೆನೆ ಮಾತೆರೆಲ್ಲ ಸೇರ್ಪದು ಇಂಕ್ಲೊಂಜಿ ಪೂಜೆ ಮನ್ಪುನ ಪಂಡದು ಯಾನ್ ನೆಂತಿತ್ತೆ ಅವೇ ರೀತಿ ಇನ್ನಿ ಕೂಡ್ದು ಬೈದಂಡು ಅಂಚೆ ಅದು ಮಾತೆರೆಲ್ಲ ಬೈದೇರು ಮುಲ್ ಸಾಕಾರ ಕೊರ್ನಂಚಿನ ಈ ದೇವಸ್ಥಾನದಕ್ಲಾವುಡು ಅತನ ಬತ್ತಿನ ಭಕ್ತೇರಾವುಡು ಈ ಇಲ್ಲದಕ್ಲಾವುಡು ಇಕ್ಕಡಿಂಚತ್ತು ಒಂದುಲ್ಲೆ ಏನು ಅಡೆ ಇಡೆ ಪೋಂದಿಲ್ಲೆ ಮಕ್ಕಳೇ ಪಾಪ ಹಿಂಗೆ ಫೋನ್ ಮಂತದ್ದು ಅವು ಒಂದೊಂದು ಪಂಡದು ಕೇನೊಂದುಲ್ಲೇರು ಎಡ್ಡೆ ಸಾಕಾರ ಕೊರಿಯರು ಅಂಚನೆ ನನಾದ್ಲ ಮೋದಿಜಿ ನನಾತ್ ಎಡ್ಡೆ ಸ್ಥಾನ ಉಪ್ಪಡು ಮಿತ್ತು ಪೋಡು ಅಂಚನೆ ಬಡವೇರ್ನ ಬಂದು ಆರು ಬಡವೇರಿಗೋಸ್ಕರ ಆರು ಈ ಸತಿ ಹೆಚ್ಚಿನ ದಾದ ಸವಲತ್ತುಂಡ ಅವೇನು ಕೊರಡು ಪನ್ಪನ ಉದ್ದೇಶ ಎಂಕುಲು ಮಾತೇರ್ಲ ಅವರಿಗೆ ಸಪೋರ್ಟ್ ಕೊಡ್ತಾ ದಯಪಂಡ ಆರು ನನ್ನವರ ಭಾರತ ದೇಶನ ಎಡ್ಡೆ ರೀತಿ ಹಿಡ್ಕೊನವಡು ನನ್ನ ಹತ್ತು ಆರು ಮಿತ್ತು ಬೆಳೆದು ಇಡೀ ನಮ್ಮ ಊರ್ದಕ್ಲೆಗಾವಡು ಇಡೀ ದೇಶಗೆ ಎಡ್ಡೆ ಮನ್ಪಡು ಪನ್ಪನ ಉದ್ದೇಶಡು ಎಂಕ್ಲು ಮಾತ ಪ್ರತಿಯೊರಿಲ್ಲ ಈ ಸತಿ ಸಪೋರ್ಟ್ ಕೊಡ್ದು ಭರ್ಜರಿ ಆದಾರೇನು ಮಿತ್ತು ಒಂಜಿ ಸ್ಥಾನ ಅಡ್ಕುಲ್ಲದ ಅಂಚಾದ ಉಪ್ಪುನಾಗ ಮಸ್ತ್ ಖುಷಿ ಉಂಡು ಎಂಕ್ಲೆಗೆ ಮಾತು ಈತಿಲ ಜೋಕ್ಲನ್ ಬಾಯ್ಲ ಮೋದಿ ಇಂದುಂಡು ಜನಗೆ ಎಂಕ್ಲೆಗೆ ಅವೊಂಜಿ ಇಡೀ ಜೀವ ಆಡು ಒಂಥರ ರೋಮಾಂಚನ ಆಪುಂಡು ಅರ್ನ ಪುದರ್ ಪನ್ನಾಗ ದಯಪಂಡ ಆರ ಅಂಚಿನ ಒಂಜಿ ಪರ್ಸನ್ ಇನಿ ಮುಟ್ಟ ಏರ್ಲ ಆ ಟೈಪು ಇಜ್ಜಿರುಂದು ಅನ್ನೆಂತೋನ್ವೆ ದಯಪಂಡ ಅರ್ನ ಲೆಕ್ಕ ಒಂಜಿ ವ್ಯಕ್ತಿ ನಮ್ಮ ದೇಶಗೋಸ್ಕರ ದೇವೇರೇ ಕಡುಪುರ್ದೇರು ನನ್ನಾತ್ ನನ್ನತ್ತ ಪೀಳಿಗೆದ ಜೋಕ್ಲೆಗಾವಡು ನನ್ನ ಏರೇ ಆವಡು ನಾ ಬರ್ಪುನಕ್ಲೆಗೆ ಜೋಕ್ಲೆಗೆ ಎಡ್ಡೆ ಒಂಜಿ ನನ್ನಾತ್ ಎಡ್ಡೆ ನಮಕ್ ಈತ್ ನೆಟ ನಮ್ಮ ಅನುಭವಿಸಿದ ದಯಪಂಡ ನಮಕ್ ಮಸ್ತ್ ಕಷ್ಟ ಇತ್ತಂಡು ಆಂಡ ನನ್ನ ಬರ್ಪುನ ಜೋಕ್ಲೆಗ್ ನನ್ನತ ಪೀಳಿಗೆಗೆ ಆರು ಮಾದರಿ ಅದು ಉಂತುವೆರು ದಯಪಂಡ ಜೋಕ್ಲೆಗ್ ನನ್ನದು ನಮ್ಮ ಮಾತೆಲ್ಲ ಸಪೋರ್ಟ್ ಕೊರೋಡು ಮೋದಿನ ಬಗ್ಗೆ ವಿಷಯ ಪನೋಡು ದಾದ ಉಂಡ ನಮ್ಮ ಸಂಸ್ಕೃತಿಡು ಅವಿನ ಮಾತ ನಮ್ಮ ತೆರಿಪವುಡು ದಯಪಂಡ ಈತು ಮುಟ್ಟಾಗ ಇಂಕ್ಲೆಗ್ಲ ಒಂಜಿ ಪೋಡಿಗೆ ಎತ್ತಂಡು ಎಲೆಕ್ಷನ್ ಆಯ್ ನೆಟ್ಟ ಪೋಡಿಗೆ ಎತ್ತಂಡು ಅಂಡ್ ಇಂಕ್ಲು ನಿರೀಕ್ಷೆ ಮಂತಿ ನೆಡ್ದು ಜಾಸ್ತಿ
ಭರ್ಜರಿ ಅದು ವಿನ್ನಾದು ಎಂಕ್ಲೆಗೆ ಈ ಊರಿಗೂ ಕಟೀಲ್ ಒಂಜಿ ಸ್ಥಾನಡ್ ಕುಲ್ದೇರು ಅಂದುಲ ಆರು ಎರಡನೇ ಬಾರಿ ಮೂಜಿನೇ ಬಾರಿ ಅಂಚ ಅದು ಏನು ಕಟೀಲ ನಳಿನ್ ಕುಮಾರ್ ಕಟೀಲ ಇಂಗ್ಲನ್ ದೇವಸ್ಥಾನಗೋರ ಬರೋಡು ಈ ನೆತ್ತಿಲಾಗ ಆರು ಬರೋಡು ಪನ್ಪುನ ಆಶೆ ಇಂಕೊಂಡು ದೇಪಣೆ ಅಂದೇರು ದುಂಬುಲ ನೆಂತಿತ್ತೆ ಸಂತೋಷನ್ನೆಲ್ಲ ಬೈದೇರು ಸಂತೋಷ್ ಕುಮಾರ್ ಬೋಲಿಯರ್ ಬೈದೇರು ಅಂಚನೆ ಸತೀಶ್ ಕುಂಪಾಲ ಬೈದೇರು ಇಂಗ್ಲನ ಮಾತಾ ಬೈದೇರು ಅಂಚೆ ಅದು ನಲ್ಲಣ್ಣೆವರ ಬರೋಡು ಬೈದೇರಿಡೆ ಎನ್ನ ರೋಡು ಇನಾಗ್ರೇಷನ್ಗಾರು ಬೈದೇರು ಎನ್ನ ಪ್ರತಿಯೊಂದು ಕಾರ್ಯಕ್ರಮಗಾರು ಬೈದೇರು ಬೇತಾಕ್ಲೆಲ್ಲ ಎತ್ತದಾವುಡು ಎನ್ನ ಎತ್ತದಾವುಡು ಏರಲ್ಲ ಬತ್ತದೇರು ಇಂಕ್ಲನ ಗ್ರಾಮದ ಅಧ್ಯಕ್ಷರವಡು ಅಂಚಿನ ಕಾರ್ಯದರ್ಶಿ ಅವಡು ಅಂಚಿನ ಊರ್ದಾಕ್ಲನ ಬೆಂಬಲಾಡು ವಾರ್ಡ್ದ ಕಾರ್ಯದರ್ಶಿ ಅಂಚನೆ ಇಂಕ್ಲನ ವಾರ್ಡ್ದ ಅಧ್ಯಕ್ಷರು ಶಂಕರನ್ನೇ ಇನಿ ಮುಟ್ಟಗೆ ಎಡ್ಡೆ ಬೆಂಬಲ ಕೊಡ್ತೀರು ನನ್ನೆಲ್ಲ ಬೆಂಬಲ ಕೊಡ್ದು ಇಂಕ್ಲನ ಅವಧಿ ನನ್ನ 2 ವರ್ಷ ಉಂಡು ಆತ್ನೇಟ ಇಂಕ್ಲು ಮೋದಿಜಿನ ಸವಲತ್ತು ದಾದ ಬರ್ಪುಂಡ ಇಂಕ್ಲೆಗೆ ತೀರಿನಾತು ಪನ್ಪ ಮುಂಚೆನೆ ಊರುನು ಇಂಕ್ಲಡ ತೀರ್ನಾತು ಇಂಕ್ಲು ಬೇಲೆ ಮಂತದು ಎಡ್ಡೆ ರೀತಿ ಹಿಡ್ಕೊನಪ್ಪ ಮಾತೇರ್ನಲ್ಲ ಇಂಕ್ಲೆಗೆ ಸಪೋರ್ಟ್ ಬೋಡು ದೆಪಂಡ ಎನ್ನನ್ನು ಯಾನೊಂಜಿ ಈ ಸ್ಥಾನ ಉಪ್ಪೋಡು ಅಂದ ಎನ್ನ ಊರ್ದಕ್ಕಲು ಕಾರಣ ಎನ್ನ ಊರ್ದಕ್ಕಲು ಸಪೋರ್ಟ್ ಕೊರ್ನೇಟ್ ಎನ್ನ ಕಂಡನಿ ಸಪೋರ್ಟ್ ಕೊರ್ನೇಟ್ ಏನು ಈ ಸ್ಥಾನಡು ಬೆಲೆದು ನಿಂತುದೆ ನನ್ನದು ಎನ್ನ 2 ವರ್ಷ ಉಂಡು ಏನು ಪೊಲ್ಲೋಡು ಎನ್ನ ಕರ್ತವ್ಯನ ಮುಗೀತದು ಏನು ಧನ್ಯವಾದ ಪನೊಂದುಲ್ಲೆ ಮೋದಿನ ನೆಟ್ಟು ಒಂಜಿ ಪೂಜೆ ಎನ್ನಿ ಕೊರ್ದಿಯರು ಅಂಜಿನ ಮೋದಿನ ಮೋದಿಯರಿಗೆ ನನಲ್ ದುಂಬಾಗಲ ಎಡ್ಡೆ ಕೆಲಸ ಮಂತದ್ದು ಭಾರತ ದೇಶಕ್ಕೂ ಕೀರ್ತಿ ಕನಪುಣಂಚಿನ ಎಡ್ಡೆ ಕೆಲಸ ಮಂತು ಬಾಡವರಿಗೆ ಮಾತೆರೆಗಲ ಎಡ್ಡೆ ಒಂಜಿ ಕೆಲಸ ಮಲ್ಪಾದು ಅರೆ ಪಿದಾಯಿ ದೇಶವರದಲ್ಲಿ ಎಡ್ಡೆ ಪುದಾರ ಬತ್ತದು ಅಂಚೆನೆ ಈ ದೇಶಕ್ಕೆ ಎಡ್ಡೆ ಕೆಲಸ ಮಂತದ್ದು ನನ್ನ ಮಿತ್ತಿಗಳಾರು ಪ್ರಧಾನಮಂತ್ರಿ ಆಪಣಂಜಿನ ಅನುಗ್ರಹ ಮಲ್ತದ್ದು ಆ ದುರ್ಗಾ ಪರಮೇಶ್ವರಿ ದೇವರು ಅದರ ಆರೋಗ್ಯ ಕೊರ್ದು ಹೆಚ್ಚಿನ ರೀತಿಯ ಕೆಲಸ ಮನ್ಪಣಂಜಿ ಅನುಗ್ರಹ ಮಂತ ಅಂಚೆನೆ ಈ ಸಂಸಾರ ಕೊರಿಂಚಿನ ಪೂಜೆನ ಆಪೆ ಸ್ವೀಕಾರ ಮಂತ ಅಕ್ಲೆಗೆಲ್ಲ ಹೋಯ್ನಲ್ಪ ಬತ್ತಿನ ಬರ್ಸಾದು ಈ ಬರ್ಪಿನ ಭಕ್ತರಿಗೆಲ್ಲ ಇಷ್ಟಾರ್ಥವನ್ನು ಈಡೇರಿಸೋದು ಈ ಜಾಗೆ ಎಡ್ಡೆ ಪುದಾರ ಬತ್ತದು ಅಂಚಿನ ಮಾತಾ ಭಕ್ತರನ್ನ ಇಷ್ಟಾರ್ಥವನ್ನು ನೆರವೇರಿಸೋದು ಈ ಜಾಗೆ ಕೀರ್ತಿಲ ಬರೋಡು ಅಂಚಿನ ಮಾತೆರೆಗೆಲ್ಲ ಒಂದು ಆರೋಗ್ಯ ಭಾಗ್ಯ ಸುಖ ಸಂಪತ್ತನ್ನು ಕೊರದು ಕೊರಡು ಬಣ್ಣದ ದೇವರಡೆಯನ್ನು ಪಂಚಾಯತ್ ಉಪಾಧ್ಯಕ್ಷರೆಲ್ಲ ಆದುಲ್ಲರೆ ನನ್ನ ಮಿತ್ತುಗಳ ಅಂಚಿನ ಒಂದು ಭಾಗ್ಯ ಕೊರ್ದು ತುಂಬ ಎಡ್ಡೆ ಕೆಲಸ ಮಲ್ತದೆ ಈ ದೇವಸ್ಥಾನದ ಎಡ್ಡೆ ಕೆಲಸ ಮಲ್ಪವನಿನ ಅನುಗ್ರಹ ಮಲ್ತದೆ ಅರೆಗೆ ಹೋಯ್ನಲ್ಪ ಬತ್ತಿನ ಬಡಿಸಾದು ಈ ಏರಿಯಾದ ಕೆಲಸವನ್ನು ಪುರ್ಲೋಡು ಮಲ್ಪಾದು ಅರೆಗೆ ಕೀರ್ತಿ ಬರಾಡು ನನ್ನ ಮಿತ್ತುಗಳ ಅರೆಗೆ ಈ ಪಂಚಾಯತದ ಅಧ್ಯಕ್ಷೆ ಅಂಚಿನ ಎಡ್ಡೆ ಕೆಲಸ ಮಲ್ಪಣಿನ ಅನುಗ್ರಹ ಮಲ್ಪಾಡು ದೇವರಡೆ ಪ್ರಾಣ